ಮಾತೆರೆಗ್ಲ ನಮಸ್ಕಾರ. ಇನಿ ಎಂಕುಲು ಬಜಗುಳಿದ ಒಂಜಿ ಅಟ್ರಾಕ್ಟಿವ್ ಪ್ಲೇಸ್ ಆಥೆಂಟಿಕ್ ತಂದೂರಿ ಚಾಯ್ ಅಂಡ್ ಕಾಫಿ ಸ್ನಾಕ್ಸ್ ದಲ್ಪ ತಂದೂರಿ ಚಾಯ್ ಟ್ರೈ ಮಲ್ಪರ ಬೈದ. ಈ ಬರ್ಸದ ಚಳಿತ ಪೊರ್ತುಗು ಆ ಬೆಚ್ಚ ಬೆಚ್ಚ ತಂದೂರಿ ಚಾ ಪರ್ಪುನ ಫೀಲೇ ಬೇದ ತಿಕ್ಕುನು. ತಂದೂರಿ ಚಾಯ್ ಅಂಚಿನ ಸ್ಪೆಷಲ್ ದಾದ ಇತ್ತನಪ್ಪ ಅಂದ ತೂಕತೆ ಅಪ್ಪನ ವಿಡಿಯೋ ಫುಲ್ ತುಲೆ. ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ ಅಂಡ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದ ಪಡೆ. ನಮಸ್ಕಾರ ಕುಡ್ಲ. ಇನ್ನು ಎಂಕುಲು ಉಡುಪಿ ಡಿಸ್ಟ್ರಿಕ್ಟ್ದ ಬಜಗುಳಿ ಪನ್ಪುನ ಪ್ಲೇಸಿಗೆ ಬೈದ ಮೂಲು ತಂದೂರಿ ಟೀ ಆ್ಯಂಡ್ ಕಾಫಿ ಭಾರಿ ಫೇಮಸ್ ಉಂಡು ಬಂದು ಸುದ್ದಿ ಬತ್ತಿತ್ತನು. ಸೊ ಒಂಚ ಇಡೆ ಟ್ರೈ ಮಲ್ಪರ ಬೈದ ಮೂಲ ಒಂಜಿ ಅಥೆಂಟಿಕ್ ಪನ್ಪಿನ ಒಂಜಿ ತಂದೂರಿ ಟೀ ಆ್ಯಂಡ್ ಕಾಫಿ ಸ್ಟಾಲ್ಗೆ ಬೈದ. ಸೊ ಮುಲ್ತ ಒಂಜಿ ವೆರೈಟಿ ಅದೊಂಜಿ ಟೇಸ್ಟಿ ಟೀ ಆ್ಯಂಡ್ ಕಾಫಿ ಮಂತ್ ಕೊಟ್ಟರೆ ಬಂತೇವೆ ಪಾಟ್ಡ್ ಮಡ್ ಪಾಟ್ಡ್. ಸೊ ಎಂಚೊಂದೊಂದು ತೂಕ ಬಲೆ ಸೊ ಮುಲ್ತೊಂಜಿ ಮಟ್ಕ ಚಾಯ್ ಒಂಚ ಫೇಮಸ್ ಜಾಸ್ತಿ ಅಂಚಾದ ನಮಗೆ ಬಜೆಗೋಲಿ ಟ್ರಾವೆಲ್ ಮಲ್ಪನಾಗ ರೋಡ್ ಸೈಡ್ ಮಟ್ಕ ಟೀ ಹಿಂದಿತ್ತು. ಅಥೆಂಟಿಕ್ ಶಾಪ್ದ ಬದರ್ ಅಥೆಂಟಿಕ್ ತಂದೂರಿ ಟೀ ಆ್ಯಂಡ್ ಸ್ನ್ಯಾಕ್ಸ್ ಪೂರ ತಿಂಗಳು. ಸೊ ಎಂಕುಲೇಡೆ ಬೈದ ಟ್ರೈ ಮಾಡ್ತಾರೆ. ಒಂದು ಮಣ್ಣದ ಮಟ್ಕ ಪಂಪಿನ ಒಂಜಿ ಐಟಮ್ ಮಲ್ಪನ ಆ್ಯಕ್ಚುಲಿ ಮಣ್ಣದ ಮಟ್ಕ ಪಂಪೆ. ಸೊ ಮಣ್ಣದ ಒಂದು ಕೆಲವು ಬೆನಿಫಿಟ್ ತಿಕ್ಕೊಂಡು ಪನ್ಪೆ నేను ಪರ್ನೆ ಆ್ಯಕ್ಚುಲಿ ಕ್ಲೇತ ಬೆನಿಫಿಟ್ ಪನ್ಪೆ. ಸ್ಮೋಕಿ ಫ್ಲೇವರ್ ಒಂದು ಟೈಪ್ ಒಂಜಿ ಸ್ಮೋಕಿ ಫ್ಲೇವರ್ ತಂದೂರ್ ಫ್ಲೇವರ್ ತಿಕ್ಕು ಅಂದು ಯಾಪಂಡ ಮಟ್ಕನ ನಮ್ಮ ತಂದೂರು ಬಟ್ಟಿಗೆ ಪಾಡ್ದು ಅವು ಈತು ಬೆಚ್ಚಾಪನ ಮಣ್ಣ ಇಟ್ಟು ಬೊಕ್ಕ ಚಾ ಪಾಡ್ದು ಐಕ್ ಮಟ್ಕಾಗೆ ಚಾ ಪಾಡ್ದು ಬೇಯ್ಪಾರೆ ಗೆಂಡ ಪಾರ್ದು ಇದು ಗೆಂಡ ಬ್ಯಾಕ್ಗ್ರೌಂಡ್ ಫ್ಯಾನ್ ತೋಜುಂಟು ಫ್ಯಾನ್ ಪಾರ್ದು ಫ್ಯಾನ್ದ ಈಟಿಗವು ಗೆಂಡ ಬೇಯ್ದು ಗೆಂಡದ ಮಿತ್ತು ಮಟ್ಕದ ಇದುಪ್ಪು. ಸೊ ಆ ಮಟ್ಕ ಬೇಯ್ದುಪ್ಪು ಉಂಟು ಅವು ಒಂಜಿ ಸರ್ಟೈನ್ ಡಿಗ್ರಿ ಮುಟ್ಟ ಬೇಯ್ದುಪ್ಪು ಹೀಟ್ ಆದುಪ್ಪನಾಗ ಮುಕ್ಕುಲ ಆ ಮಟ್ಕನ್ ಎತ್ತಿದ್ದು ಐನೊಂದು ನೆಟ್ ಕ್ಲೀನ್ ಪ್ಲೇಸ್ ಇದ್ದು ಪ್ಲೇಸ್ ಮತ್ತು ಐಟಮ್ ಇತ್ತು ಮುಕ್ಕು ಚಾಯ್ ಪಾಡಿ ಬರ್ತದೆ ಅಪ್ಪಾಗ ಐತು ಒಂಜಿ ರಿಯಾಕ್ಷನ್ ತೋರಿನ ಶೋಕ ಬೆಚ್ಚ ಬೆಚ್ಚ ಮಟ್ಕದ ಮಿತ್ತ ಬೆಚ್ಚ ಚಾ ಬೂರ್ನೊಂಜಿ ಉಪ್ಪಿನ ಕೊಡ್ದು ಶೋಕ ಅದು ಬೂರ್ದು ಅಪದಾದ ಆಟ ಹೀಟ್ ಉಡುಪಿನಾಗ ಆ ಮಟ್ಕದ ಈ ಉಡಿ ಫ್ಲೇವರ್ ಅದು ಮಡ್ ಫ್ಲೇವರ್ ಇಲ್ಲ ಮಟ್ಕದ ಅವು ಹೆಂಗೆ ಫ್ಲೇವರ್ ಅಂತ ಈ ಚಾ ಪಡ್ನಾಟುಲೆ ಲಾಸ್ಟಿಗೆ ಟೈಪ್ ಸ್ಮೋಕಿ ಲಾಸ್ಟಿಗೆ ಮಕ್ಕಳದ್ದು ಚಾ ಐಕೆ ಎಂತ ಪಾಡುವೇರು ಪಾಡದೆ ಬೊಕ್ಕ ಇಂದು ನೆಕ್ ಕುಲ್ಲಡ್ ಬಂದು ಬಂತೀನಿ ತಿಂದಿದೆ ಕುಲ್ಲಡ್ ಬಂದ್ಪರೆ ಆ್ಯಕ್ಚುಲಿ ನೆಕ್ ಮೈತದು ಇಂಕೆ ಚಾ ಪಡ್ರೆ ಕೊಡ್ತಾರೆ. ಒಂದು ನಾರ್ಮಲ್ ಚಾ ಲೆಕ್ಕ ಉಪ್ಪೋಜಿ ಒಂಥರ ಅವು ಟೇಸ್ಟ್ ಡಿಸ್ಕ್ರೈಬ್ ಮಾಡ್ತಾರೆ. ಅವನಿಗೆ ಆತು ಶೋಕ ಆತು ಅವು ಒಂದೇ ತಿನ್ಕಂದ ಹಾಕೊಂಡು ಪರ್ನಾಗ ಆ್ಯಕ್ಚುಲಿ ಒಂದು ಟೋಸ್ಟ್ ಲೆಕ್ಕ ಉಂಟು ಲಾಸ್ಟ್ ಗಾಡಿಗೆ ಹಾಗೆ ತಿನ್ಕದ ಅಂಚ ಹಾಕೊಂಡು ಒಂಜೆಟ್ ಮೂಜಿ ಚಾ ಹಾಕ್ನದೆ. ಎಂತ ಸ್ಪೆಷಾಲಿಟಿ ಅದೇ Tandoori tomato like this taste like smoky and health benefit reason of tandoori ಹೆಲ್ತ್ ಬೆನಿಫಿಟ್ ಪಂಡ ಎಂಚ ಮಣ್ಣದ ಪಾತ್ರೆ ಇಟ್ಟು ಓಕೆ ಅವು ಒಂಜಿ ಮಣ್ಣದ ಪಾಟ್ ಏತ್ ಮಲ್ಪೊಲಿ ಹೊರ ಮನ್ಕೊಂಡು ಮೂಜಿ ಚಾ ಮಾಡ್ತಾರೆ ಆತೆ ಬೊಕ ವೇಸ್ಟ್ ಮಣ್ಣದ ಇಚ್ಚಿ ಮುಂಜಿ 10 ಸರ್ತಿ ಪಾಡೋದು 10 ಸರ್ತಿ ಡ್ಯಾಮೇಜ್ ಆಪ. ಓಕೆ ಒಂದು ಗ್ಲಾಸ್ ಹೊರಟಿ ಒನ್ ಟೈಮ್ ಯೂಸನ್ ಹಾಂ ಹಾಂ ಅದು ಒಂಜಿ 10 times ಪ್ಲಸ್ ಪಾಡೋಲಿ. ಹೆಲ್ತ್ ಬೆನಿಫಿಟ್ ಪಂಡ ಎಂಚ ಇದು ಪಂಡ ಪಂಡ ಮಣ್ಣದ ಪಾತ್ರೆ ಲೈಕ್ ಕ್ಯಾಲ್ಸಿಯಮ್ ಮ್ಯಾಗ್ನೀಷಿಯಮ್ ಪೂರ ಮಣ್ಣದ ಪಾತ್ರೆ ಹೊಡಿತು ಅಂಚೆ ಐಕೋಸ ರೀಸನ್ ತಂದೂರಿಗೆ ಹೀಟ್ ಮಾಡ್ತಾರೆ. ಓಕೆ ಓಕೆ ವಾ ನೆಟ್ ಗ್ಯಾಪ್ ಪರ್ದಿಲ್ಲ ಅಂದ ಮಾರೆ ಆತು ಶೋಕ ಆತು ಅದ ಗೌತು ಬಾಯ್ ಚಾ ಪರ್ಪುಜೇರು ಫುಲ್ ಹೆಲ್ತ್ ಕಾನ್ಷಿಯಸ್ ದಾರು ಇನಿ ಟ್ರೈ ಮಲ್ಪಗ ಎಂಚಂಡಿರ ಎಕ್ಸ್ಪೀರಿಯನ್ಸ್ ಟಾಬಾ ಅವು ನೆಕ್ ಸಿನ್ನಮನ್ ಪಾಡು ಏಲಕ್ಕಿ ಏಲಕ್ಕಿ ಅದು ಚಕ್ಕೆ ಚಕ್ಕೆ ಪಾಡುವೇರೆ ಏಲಕ್ಕಿ ಪಾಡುವೇರೆ ಕೆಲವು ಪೂರ ಪಾಡು ಎಂಕ ವಿಡಿಯೋ ಮಲ್ಪನ ಅಂತ ಬುಡ್ಸೋದಿತ್ತಿಜಿ ರಪ್ಪ ಪಡ್ದು ಗುಲ್ದೆ ಆನಿಜ್ಜಿ ಮಾರೆ ಎನ್ನ ಚಾಟ್ ಚಕ್ಕೆ ಏಲಕ್ಕಿ ಪೂರ ಪಾಡ್ನೆ ಒಂಜಿ ಚಾಕೆ ಒಂಜಿ ಬ್ಯಾತಿನ ಒಂಜಿ ಫ್ಲೇವರ್ ಉಂಟು ಫ್ಲೇವರ್ ಮೊಕ್ಕ ಪುಗೆತ್ತ ಒಂಜಿ ಸ್ಮೋಕಿ ಫೀಲ್ ತಿಕ್ಕೊಂಡು ನಿಕ್ಲೆಗೆ ಇಂದು ಕುಲ್ಲಡ್ ಚಾಯ್ ನಿಕ್ಲೆ ಟ್ರೈ ಮಲ್ಪರ ಇರ್ತಂಡ ಸೀದಾ ನಿಕ್ಲೆಗೆ ಹೋಟೆಲ್ ಭುವನೇಶ್ವರದ ಆಪೋಸಿಟ್ ಇದೆ ಉಂಟು ನೀಟ ಪತ್ತೆ ಟ್ರೈ ಮಲ್ಪೋಲಿ ಶೋಕೊಂಡು ಬಾಂಬೆಡ್ ಮಾತ್ರ ಮಸ್ತ್ ದಿಕ್ಕು ಇನ್ನು ಬಾಂಬೆಡ್ ಮ್ಯಾಂಗ್ಳೂರು ಡೆಲ್ಲಿ ಅಂಚು ಪೂರ ಆಲ್ಮೋಸ್ಟ್ ಇಂಚೇನೆ ಚಾ ಪೂರ ಕುಲ್ಲಡ್ದು ಟ್ರಾವೆಲ್ ಮನ್ಸ್ ಬೈದ ತುಲೆ ಜಸ್ಟ್ ಒಂಜಿ ರೆಸಿಪಿಗೋಸ್ಕರ ಒಂಜಿ ಬೊಟ್ಟಲ್ಲ ಗೊತ್ತಿದೆ ಕುಡ್ಲಾಡಿ ಇಂಚಿನ ರಡ್ಡು ಕಡೆ ಉಂಡುಗೆ ಅಂಚ ನಮ್ಮ ಮೇರ ಅಂಗಡಿದ ದನಿ ಪಂಡೇರು ಇದು ಆ್ಯಕ್ಚುಲಿ ಏನು ಇಂಕ್ಲೇನ ಟ್ರೈ ಮಾಡಿ ಬಕೆಟ್ ಲಿಸ್ಟ್ ಹಿಡಿತದೆ. ಸೊ ಇನ್ನೇ ಕ್ಲಿಯರ್ ಅದೇ
ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ಲೈಕನ್ ಒತ್ತಲಿ ಸೊನ್ನೆ